ನಮಸ್ಕಾರ ಮಾತೆರೆಗ್ಲ ಇನಿ ಸಂಡೆ ಅಂಚ ಒಂಜಿ ಗಣ ಹೋಮ ಉಂಡು ಇಲ್ಲಡ್ ಪೂಜೆಗೆ ಯಾನ್ಲ ಸಾಗರ್ಲ ಕುಲ್ಲೆರಿನಿ ಅಂಚ ನಮ್ಮ ಒಂಜನ 4 ಗಂಟೆಗೆ ಲಕ್ಕದ ರೆಡಿ ಮಲ್ಪದು ಕುಲ್ಲದೆರ್ ಇತ್ತ ಗಂಟೆ ಐನಂಡ್ ಭಟ್ರ ಬೈಚೇರ್ ನನ್ನಲ್ಲ 5:15 5:30 ಲಕ್ಕ ಬರ್ಪೆರ್ಗೆ ಅಂಚ ಬೊಕ್ಕ ಸಾಯಿ ಮೂಲು ಚೋಚ ಆಯನ್ ಲಕ್ಕಂಡು ಎತ್ತೆ ಫುಲ್ಲು ಕಿರಿಕಿರಿ ಮನ್ಪೆ ಅಂಚ ಎತ್ತೆ ಲಕ್ಕ ಒಂದಿಜ್ಜೆ भुवनेश्वरी देवता महर्षूयाक्षं सर्वस्यागमार्थं देवानुगुणादो प्रगण्डारं तत्रः देवतामञ्जलं ग्रह वै प्रतिष्ठा सुप्तं तत्त्वष्टमया वाचा संसव्यं तत्त्वान्ति ग्रह वै नानां प्रतिष्ठा वृष्टः आधारशक्तिं पूजां करिष्यो आधारशक्तिं नमः मूलप्रदे नमः पूजां करिष्ये आं प्रभाये नमः ईं माया नमः उपेया नमः ईं सूक्ष्मान् विशुद्धा नमः ओम नंदिन्ये नमः सुप्रभातं जय नमः सुदान नमो भगवते देवमध्यत्राक्षाक्षावाश्यावायो हस्तादो संगीतो भव अवपुष्टितो सुप्रदन्नो वरदो प्रावराह दृष्टाय विजयदृष्टाय नमो नमः तर्पणाक्षं कर्म करिष्ये ओम इंद्रपे हम ओम ह्रीं क्लीं गणपति इंद्रपे हम ओम ह्रीं क्लीं भक्तानां पिरं देव अनादि ब्रह्मचारी श्री कृष्ण ಹಿಂಗೆಲ್ಲ ಮಲ್ಲ ಭಟ್ರು ಕೊಲ್ಲೊಂದಿರು ಶಾಲ್ ಪರ ಅರೆ ಕಣ್ಣೂರಿನ ಇಟ್ಕೊಳ್ಳ ಚಿಕ್ಕ ಬ್ರೇಕ್ಫಾಸ್ಟ್ ಕನಾರೆ ಪೋಯಿನಪ್ಪೋ ಮಮ್ಮು ಕನಾರೆ ಪೋಯಿನಾರೆ ರೆಗ banana you want banana ಎಸ್ ಕೊಲ್ಲೆ ಕೊಲ್ಲೆ ಚಿಕ್ಕ ರೇ ಬಡ ಪುಂಡರೆ ಏತ್ ಬೇಲೆ ಮಂತೀರ 4 ಗಂಟೆಲ್ಲ ಚಿಕ್ಕರ ಎಂಕಲ್ನೆಲ್ಲ ಮಸ್ತ್ ಬೇಲೆ ಮನ್ಪುನ್ ಪಂಡಂಬೇನೆ ಆಫೀಸ್ ಇಡ್ಲ ಬೇಲೆ ಮನ್ಪುನ್ ಇಲ್ಲ ಇಡ್ಲ ಬೇಲೆ ಅನ್ಪುನ ನಿನ್ನ ಮರ್ಯಾದೆ ಪೂಜಾನ್ ಎಂಕಲ್ನ ಏನ ಗಣ ಹೋಮ ಪುರಾಂಡ ಬೊಕ್ಕ ಸಾಯಿನ ಇಂದು ಏನೇ ಏನನ್ಪುನ ಕಾಸು ಪಾಡ್ನು ಆ ಮುಡಿಪುಗ್ ಕಾಸು ಪಾಡ್ರ ಇತ್ತಂಡ ಫಸ್ಟ್ ಟೈಮ್ ಪಾಡ್ನು ಅಂಚ ಆಯ್ನ ಮುಡಿಪು ಕಾಸು ಪಾಡ್ರ ಇತ್ತಂಡ ಬೊಕ್ಕ ಆಯ್ನಂದ ತೆಂಕಲ್ನಲ್ಲ ಪೂರ ಇತ್ತಂಡ ಬೊಕ್ಕ ನನ್ನ ಬಯ್ಯ ಅಗೆಲ್ ಬಲ್ಲ ಸರಂಡು ಅದ ಅಗೆಲ್ ಬಲ್ಲ ಬೊಕ್ಕ ಬೊಕ್ಕದ ಪೂಜೆ ಉಂಡು ಇಜ್ಜದು ಅಂಚ ನನೋರಿ ಮೆಗ್ಗೆ ಬ್ರೇಕ್ಫಾಸ್ಟ್ ಕನಾರೆ ಪೋತೆ ಪಂಡ ಇಲ್ಲಡ್ದಲ್ಲ ಮಂದುಜ ದಯಪಂಡ ಪೂರ 4 ಗಂಟೆಗೆ ಲಕ್ಕೊಂದೇರು ಬೊಕ್ಕ ಮಕ್ಳಿಗೆ ಮಸ್ತ್ ಬೇಲೆ ಇತ್ತಂಡ ಅಂಚ ನಾನು ಬ್ರೇಕ್ಫಾಸ್ಟ್ ಮಾತ್ರ ಜಪ್ಪುನ್ಪಿರ ಎಂಗಳ ಮಲ್ಲ ಭಟ್ರಲ್ಲೇರು ಮಲ್ಲ ಭಟ್ರು ಹಾಯ್ ಡಾಗಿ ಸಾಯಿ ಕೋಪ ಬತ್ತುಂಡು ಆಯನ ಚಿಕ್ಕ ಆಯನ ಬುಡ್ದು ಪೋಯಂದು ಡಾಗ್ ಪತ್ತರ ಪೂಜಪ್ಪು ಇರೇಗ ಸಾಯಿಗೆ ಡಾಗಿ ಮುಟ್ಟೋಡಿಗೆ ಬಾರಿ ಜೋರುಂಡವು ಕ್ಯೂಟ್ ಉಂಡತೆ ಎಂಚ ಪನ್ಪಿನಿ ಕ್ಯೂಟ್ ಎಂಚ ಸಾಯಿ ಕ್ಯೂಟ್ ಪನ್ಪಿನಿ ಮಸ್ತ್ ಶೋಕ್ ಶೋಕ್ ಫ್ಲವರ್ಸ್ ಉಂಡು
ನಿಖಲ್ ಅಲ್ಲದೆ ಕಾಫಿ ರೇಟ್ಸ್ ಗೆತ್ತು ಏನ ಉದ್ದಿನ ಅಂಬಡೆಗೆ ಬೊಕ್ಕ ಏನ ಉದ್ದಿನ ವಡೆ ಆಗ ಅಂಬಡೆ ವಡೆ ಒಂದು ಗೊತ್ತಜ್ಜಿ ಪಲಾವ್ ಸಂಜೀರ ನೀ ಈ ಜನ ತಿನ್ನೊಂದಿಲ್ಲ ಸಂಜೀರ ತಿನ್ನಿನ ಜನ ತಿಲ್ಲ ಎನ್ನ ಪೂರಿ ಬಾಜಿ ನೈಸ್ ಬೋ ಎಂಕಲ್ ನಾ ಬ್ರೇಕ್ಫಾಸ್ಟ್ ಏನಿಪ್ಪಿದ್ದ ಇದ್ದ ಟೈಮ್ ಇಜ್ಜಿ ಮನ್ಪರೆ ನಮ್ಮ ಒಂಜಿ ಪೂರ ಎಲ್ಲ 4 ಗಂಟೆ ಲಕ್ಕ ಒಂದೇರು ಮೂಲೊಂಜನ ಬೇತುಲ್ಲೆ ಬಲಿ ಬರ್ತೀನಿ ಎಂಗೊಂಜಿ ಏರ್ಲ ಪಾಡ್ದು ಕೊರ್ಪು ಜೇರು ಸಾಯಿ ದೆಪ್ಪೊಡ್ಚಿ ನೆರ್ಪೆರ್ ದೊಡ್ಡಂಬೆ ಪೂರಾ ಪೂ ದೈ ಪೂರ ಹಾಲ್ ಮಂತೊಂದುಲ್ಲೆ